ದುಂಬುದ ನಂದಳಿಕೆ ಶ್ರೀಕಾಂತ ಭಟ್ರ ದೇವಪೂಂಜ ಕರೆಕ್ಟ್. ಹರಕಳ ಕೈಡಾಲ್ ಗೊತ್ತದಾಗಲೇ ಸಂಕಪೂಂಜ ಕರೆಕ್ಟ್. ಬಲ್ಲ ಬಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ದೇವಪೂಂಜ ಕರೆತ್ತ, ದೇವಪೂಂಜ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂದಿನ ನಂಬರ್ ತರ್ಲಕ್ಕೆ. ವಾಮಂಜೂರ್ ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರಾಳ್ವರ ನೆತ್ತ ತೊಂಡಪನನ್ನ ಸಂಕಪೂಂಜ ದೇವಪೂಂಜ ಜೋಡುಕರೆ ಕಮಲಕೂಟದ ಬಲ್ಲ ಬಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರ್ ಗಿಡ ಯಾರು? ಕಾವೂರು ದೋಟ ಸುದರ್ಶನರೇ. ಸಂಕಪೂಂಜ ಕರೆಕ್ಟ್ ಬತ್ತನ ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕಲ್ನ ಒಂದನೇ ನಂಬರ್ ತರ್ಲಿಕ್ಕೆ. ವಾಮಂಜೂರ್ ತಿರುವಾಯಿಲ್ ಗೊತ್ತು ಸಂಕಪೂಂಜ ದೇವಪೂಂಜ ಜೋಡುಕರೆ ಕಮಲಕೂಟದ ಬಲಮಲ್ಲ ವಿಭಾಗದ ರಡ್ಡನೇ ಬಹುಮಾನ. ಎರಡನೇ ಬಹುಮಾನದ ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕಲ್ ಒಂದನೇ ನಂಬರ್ ಗಿಡ ಏನಾರು? ವಿಜಾರಶ್ವತ್ಪುರ ಶ್ರೀನಿವಾಸ್ ಗೌಡರು. 11:37, 11:40.03. ಬಹುಮಾನ ಪಡೆಯ ಯಜಮಾನರಾಗ್ಲಿ, ಎಲ್ಲ ಗಿಡನಾಗ್ಲಿ, ತೀರ್ಪುಗಾರ ಸಾಕಾರ ಮಲ್ನಾಗ್ಲಿ, ಮಾತ ಬಂಧು ಮಿತ್ರರನ್ನಾಗಿಲ್ಲ ಬ್ಯಾನದಾಗ್ಲಿ, ಒಂಜೊಂಜಿ ಬಹುಮಾನಕ್ಕೆ ಒಂಜೊಂಜಿ ಪದ್ಯ ರೆಡಿ ಮಲ್ಪಲೆ ಅಂದ. ಒಟ್ಟುಗು 16 ಬಹುಮಾನ ಉಂಡು. ఒక ಎಂಕೊಂಜಿ ಕೊರ್ನಾಗ ಐತಲ್ಲ ಒಂಜಿ 13 ಬಹುಮಾನ ಪದ್ಯ ಒಂಜಿ ರೆಡಿ ಮಲ್ಪಲೆ. ಕಂಬಳನ ಸುಧಾರಣೆ ಮಲ್ಪನ ಅಂತಿನ ಸಾಕಾರ ಕೊರ್ನ ಮಾತ ಬಂಧು ಮಿತ್ರರಿಗೆ.